ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಅನ್ಮೂಲು ಬೊಲ್ಲೆ ಪಾಡ್ದು ಮುರ್ಕು ಮಲ್ತೊಂದುಲ್ಲ ಅವು ಎಂಚ ಮಲ್ಪುನೊಂದು ನಮ್ಮ ಅನ್ನಪೂರ್ಣೆ ಕಿಚನ್ಡ್ ತೂಕ ಇಲ್ಲಲೇ ಇತ್ತಿನ ಕೆಲವು ವಸ್ತುನ ಮಲ್ತದು ಪಾಡ್ದು ನಮ್ಮ ರಪ್ಪ ಮಲ್ಪೊಲಿ ತುಲೆ 1 kg ಬೊಳಂತೇರಿ ಮಾಮೂಲಿ ನಮ್ಮ ಇಲ್ಲಡಿಪ್ಪುಂಡು ಅವೇನೆ ಯೂಸ್ ಮಲ್ತುಂಡಾಂಡು ಉಂದೇನು ಮೂಜಿ ಸಲ ಶೋಕು ದೆಕ್ಕದು 3 ಗಂಟೆ ನನೆತ್ತು ದೀಪೆ ತುಲೆ ನನೆತ್ತಿಯ 3 ಗಂಟೆ ಬುಡ್ದು ಕೂಡ ಒಂಜಿ 2 ಸಲ ಲುಂಬುದು ನಮ್ಮ ಅವೇನ ದೀವನೋಡು 2 ಸಲ ಲುಂಬುಂಡಾಂಡು ಕ್ಲೀನ್ ಇತ್ತೆ ಒಂದೇ ನಮ್ಮ ಕಡೆ ಓಡು ಸಣ್ಣ ಕಡೆ ಓಡು ನೆಕ್ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆ ಓಡು ಇತ್ತೆ ನೆಕ್ಕೊಂಜಿ ಯಾನು ತಾರಾಯಿ ಪಾಂಡ ಮಸ್ತ್ ಟೇಸ್ಟ್ ಬರ್ಪುಂಡು ತಿನ್ನಿಯರೆ ಭಾರಿ ಖುಷಿ ಆಪುಂಡು ಒಂದು ನೆಕ್ ತುಲೆ ತಾರಾಯಿ ಕಾವು ಪಾಡೊರ್ಚಿ ತಾರೇನ ಪೆರೆದು ಆಯ್ತಾ ಬೊಲ್ದು ಭಾಗ ಮಾತ್ರ ಪಾಡ್ಲೆ ಯಾಮೂಲು ಒಂಜಿ ತಾರೇನ ಪೆರೆದು ಆಯ್ತಾ ಬೊಲ್ದು ಪಾಟ್ ಮಾತ್ರ ಪಾಡೊಂದುಲ್ಲೆ ಕಾವು ಪಾಡ್ದುಜಿ ಒಂತೆಂತನೇ ಪಾಡ್ದು ನಮ್ಮ ಗಟ್ಟಿ ಚೂರು ನೀರು ಪಾಡ್ದು ಗಟ್ಟಿ ಕಡೆಕ ಇತ್ತೆ ತುಲೆ ಈತ ಗಟ್ಟಿ ಒಂದು ಕಡೆದ ನಮ್ಮ ಕೊಣಕ್ತೆ ಇತ್ತೆ ಒಂದೇ ನೆಕ್ಸ್ಟ್ ಒಂಜಿ ಪಾತ್ರೆಗೆ ದೆತ್ತಿ ಒನ್ವೆ ಅಂಚನೆ ಪೂರ ನನ್ನ ಒರಿದಿನ ಹಾರಿಲ್ಲ ಕಡೆದು ಕೊಣಪ್ಪೆ ಇತ್ತೆ ಆಂಡ್ ಪೂರ ಕಡೆದ ಕೊಣತ್ತದು ಒಂಜಿ ಪಾತ್ರೆ ಪಾಡಿಯ ಐಕಿತ್ತೆ ಯಾನು 1 ಚಮಚ ಎಡ್ಡೆ ಮುಂಚಿ ಪೊಡಿ ಬೊಕ ಏತು ಬೋಡು ಆತು ಉಪ್ಪು ಪಡೊನ್ಲೆ ಬೊಕ ನೆಕ್ಸ್ಟ್ ಮೂಲು 1/4 kg ದಾತು ಯಾನು ಹುರಿ ಕಡ್ಲೆ ದೆತ್ತೊಂದೆ ತುಲೆ ಪುಟಾಣಿ ಪನ್ಪೆರು ಉಂದೇನು ನಮ್ಮ ಪೊಡಿ ಮಲ್ಪೊಡು ಸಣ್ಣ ಪೊಡಿ ಮಲ್ಪೊಡು ಫೈನ್ ಮಸ್ತ್ ಸಾಫ್ಟ್ ಮಸ್ತ್ ಫೈನ್ ಅದು ಪೊಡಿ ಮಲ್ತದು ಕೊಣಪ್ಪೆ ಉಂದೇನು ಪೊಡಿ ಮಲ್ತು ನಮ್ಮ ಅವೇ ಅರಿ ಕಡಿದಿತ್ತ ಐಕೆ ಪಾಡ್ಗ ನನ್ನವರ ತುಲೆ ಕಡೆದು ಕೊಣತ್ತೆ ಅವೆಲ್ಲ ಐಕೆ ಪಾಡ್ಯ ಪೊಡಿ ಮಲ್ತು ಕೊಣತ್ತನ ನೆಕ್ಸ್ಟ್ ಉಂದೇನು ನಮ್ಮ ಮಿಕ್ಸ್ ಮಲ್ಪೊಡು ಚೂರು ನನ್ನೊಂಜಿ ಐಟಮ್ ಪಾಡ್ಯರೆ ಉಂಡು ಅವು ಪಂಡ ನಮಕ್ ಚಕ್ಕುಲಿ ಮಸ್ತ್ ಕಡಕ್ಕಲ ಅತ್ತ ಕರುಕುರು ಆಪುಂಡು ಆಂಡ ತಿನ್ನಗ ಟೇಸ್ಟ್ಲ ತಿಕ್ಕೊಂಡು ತುಲೆ ಕಡ್ಲೆ ಹಿಟ್ಟು ಪಂಡ ಮಸ್ತ್ ಕಡಕ್ಕತ್ತ ಆಂಡ ಕ್ರಿಸ್ಪಿ ಆಪುಂಡು ತಿನ್ನಗ ಖುಷಿ ಆಪುಂಡು 1 ಚಮಚ ಜೀರಿಗೆ ಪಾಡ್ದು ನಮ್ಮ ನೀಟಾದ ಉಂದೇನು ಚಪಾತಿ ಹಿಟ್ಟು ಕಲಪೋತ ಅಂಚನೆ ಕಲಪುಡು ಒಂಜಿ ವೇಳೆ ನಿಕ್ಲ ಹಿಟ್ಟು ತೆಲ್ಪಾಂಡ ತೊಂದರೆಜಿ ಒಂಜನಿಕಲು ಪುಟಾಣಿ ಹುರಿಕಡ್ಲೆ ಪುಡಿನ ಪಾಡ್ಲೆ ಎಕ್ಸ್ಟ್ರಾ ಇತ್ತಂಡ ಒಂಜಿ ವೇಳೆ ಅವು ಇಜ್ಜಿಂದಾಂಡ ಕಡ್ಲೆ ಹಿಟ್ಟನ್ನು ಚೂರು ಪಾಡ್ದು ಹಿಟ್ಟನ್ನು ಹದ ಮಲ್ತೊನ್ಲೆ ಮಸ್ತ್ ತೆಲ್ಪಾವರೆ ಬಲ್ಲಿ ತುಲೆ ಅಂತ ತೋಚ್ಪಾವೆ ಏತು ಗಟ್ಟಿ ಆವಡು ಹಿಟ್ಟಂದು ಉಂದೇನಿತ್ತೆ ನಮ್ಮ ಪೂರ ಕಡ್ಲೆ ಹಿಟ್ಟು ಅಂದು ಪಾಡ್ದ ಎಡ್ಡೆ ಮುಂಚಿದ ಪೊಡಿ ಉಪ್ಪು ಬಕ್ಕ ಅರಿತ ಹಿಟ್ಟು ಬಕ್ಕ ಪುಟಾಣಿ ಒಂದು ಪೂರ ಪಾಡ್ದ ಒಂದು ನೀಟಾದ ಕ್ಲೀನ್ ಆದ ಮಿಕ್ಸ್ ಆವಡು ಅಂಚ ನಮ್ಮ ತುಲೆ ಇಂಚ ಶೋಕಾದ ಮಿಕ್ಸ್ ಮಲ್ತಂಡ ಆಂಡ್ ತುಲೆ ಇಂಚ ಶೋಕು ಮಿಕ್ಸ್ ಮಲ್ಪಲೆ ಆತನಗವು ಆಟೋಮೆಟಿಕ್ ಒಂಜಿ ಮಿಕ್ಸ್ ಆಪುಂಡು ಪೂರ ಇತ್ತೆ ನೆಕ್ಸ್ಟ್ ಮೂಲು ಪಂತೆ ನಿಕ್ಲೆ ಬೊಲ್ನೆಯಿ ಪಾಡ್ದಂದು ಬೊಲ್ನೆಯಿ 50 ಗ್ರಾಮ್ ಬೊಲ್ನೆಯಿ ಪಾಡೊಂದುಲ್ಲೆ ಒಂದು ಯಾನು ಇಲ್ಲಲೇ ಮಲ್ತನ ಇಲ್ಲಲು ನೆಯ್ ಮಲ್ಪನಾಗ ಒಂದೇ ಬೊಲ್ನೆ ದೆತ್ತಿದಿತ್ತೆ ಅವೇನೆ ನೆಕ್ ಯೂಸ್ ಮಲ್ತೆ ಪೇಟೆಡ್ಲ ತಿಕ್ಕೊಂಡು ಅವಲ ಆಪುಂಡು ಇತ್ತೆ ಉನ್ನೆಲ್ಲ ಅಂಚನೆ ಕರೆಕ್ಟ್ ಅದು ಫುಲ್ಲು ಹಿಟ್ಟಿಗೆ ಮಿಕ್ಸ್ ಆವಡು ಅಂಚ ನಮ್ಮ ಮಿಕ್ಸ್ ಮಲ್ಪುಗ ತುಲೆ ನೀಟಾದ ಮಿಕ್ಸ್ ಆಂಡಿತ್ತು ತುಲೆ ಹಿಟ್ಟು ಈ ಹದಕ್ಕೆ ಬರೋಡು ಒಂದೆರಡು ತೆಲ್ಪುಲ ಆವರೆಯಲ್ಲಿ ಒಂದೆರಡು ಜಾಸ್ತಿ ಗಟ್ಟಿಲ ಆವರೆ ಬಲ್ಲಿ ಹಿಟ್ಟು ಈತ್ ಆಂಡ ತುಲೆ ಇಂಚ ತುಲೆ ಈತ ಶೋಕು ಒಂಜಿ ಉಂಡೆ ಮಲ್ಪರೆ ಬರ್ಪುಂಡು ತುಲೆ ಇಂಚ ಆಂಡ್ ಒಂಜಿ 2 ನಿಮಿಷ ನಮ್ಮ ಇಂಚನೆ ಕಲತ್ತಂಡ ಚಕ್ಕುಲಿ ಎಲ್ಲೆಲ್ಲೆ ತುಂಡು ಆಪುಜಿ ಶೋಕ ಅದಕ್ಕೆ ಚಕ್ಕುಲಿ ಬೂರುಂಡು ನಿಕ್ಕೆ ಎಣ್ಣೆಗೆ ಅಂಚ ನಮ್ಮ ಚೂರವಿನ ಹಿಟ್ಟನ್ನು ಕಲಪೊಡು ತುಲೆ ಇತ್ತೆ ಚಕ್ಕುಲಿದ ಒಂಜಿ ಮನೆ ಎತ್ತಿನ ಐಕೆ ಎಣ್ಣೆ ಪೂಜಿದ ದೀವೊಂದೆ ನೆಕ್ಕಲ ಐಕ್ಲ ಚಕ್ಕುಲಿ ತುಲೆ ಅವು ಚಕ್ಕುಲಿದ ಹೋಲು ದೆತ್ತೊಂದೆ ಇತ್ತೆ ನೆಕ್ ಇಂಚ ತುಲೆ ನೆಕ್ಕಿತೆ ನಮ್ಮ ಒಂಜಿ ಉಂಡೆ ದೆತ್ತೊಂದು ಐಕ ಫುಲ್ ಮಲ್ಪಗ ನಮ್ಮ ಉಂದೇನು ಉಂಡೆ ದೆತ್ತದು ಫಿಲ್ ಮಲ್ತಿಬೇಕು ಇಂಚ ಮುಚ್ಚಳ ಮುಚ್ಚಿದಿಯೋಡು ಇಜಿಂಡ
ಐತ ಪಸೆ ಪೋವರೆ ಬಲ್ಲಿ ಚಕ್ಕುಲಿದ ಹಿಟ್ಟದ ಐಕ್ ನಮ ಇಂಚನೆ ಮುಚ್ಚಿ ದಿಂಡಾಂಡು ಓಪನ್ ದಿಂಡ ಐತ ಪಸೆ ಕಮ್ಮಿ ಆಪುಂಡು. ಪಸೆ ಇಂಚ ಕಮ್ಮಿ ಆಪುಂಡು ಪಂಡ ನಮ್ಮ ಮೂಲ ಅರಿತ ಹಿಟ್ಟು ಯೂಸ್ ಮಲ್ದ ಅಂಚ ಅರಿ ಯೂಸ್ ಮಲ್ತಿನಡ್ದ ಹತ್ರ ಐತ ಪಸೆ ಬೇಗ ಕಮ್ಮಿ ಆಪುಂಡು. ಐಕ್ ನಮ ಉಂಚ ಒಂಜಿ ಪ್ಲೇಟ ಇಜ್ಜಿನ ಏನಾಂಡ ಮುಚ್ಚಿದಿಂದ ಆಂಡತುಲೆ ನಮ್ಮ ಇತ್ತೆ ಎಣ್ಣೆ ಕಾಯರೆ ದೀತೆ ಅನ್ಮೂಲು ಐಕಿತ್ತೆ ನಮ್ಮ ಉನೇನು ಮುರ್ಕುನು ಬುಡ್ಕ ಮುರ್ಕು ಪಂಡ ಚಕ್ಕುಲೆ ಶೇಪ್ ಇಜ್ಜೈಕ್ ಒಟ್ಟಾರೆ ಬುಂಡಾಂಡ್ ಅವು ಶೇಪ್ ಇಜ್ಜಿ ಮುರ್ಕುಗು ತುಲೆ ಇತ್ತೆ ಎಣ್ಣೆ ಬೆಚ್ಚಾಂಡ್ ನಮ್ಮ ಇತ್ತೆ ಎಣ್ಣೆಗೆ ಡೈರೆಕ್ಟ್ ಇಂಚ ಮುರ್ಕುನು ಬುಂಡಾಂಡ್ ಚಕ್ಕುಲಿ ಆಂಡ ನಮ್ಮ ತಿರ್ತು ಸೈಡ್ ಮಲ್ತದ ಚಕ್ಕುಲಿ ಬೊಕ್ಕ ಎಣ್ಣೆಗೆ ಬಿಡೋಡಾಪುಂಡು ಒಂದು ಅಂಚದ ಹಾಲೆಜ್ಜಿ ನಮ್ಮ ಒಟ್ಟಾರೆ ನೆಕ್ ಮುರ್ಕುಗು ಶೇಪ್ ಇಜ್ಜಿ ತುಲೆ ಇಂಚನೆ ಬುಡಿಯ ಬೊಕ್ಕೊಂಜಿ ಫ್ರೆಂಡ್ಸ್ ಈಗಲೇ ಒಂಜಿ ಒಂದು ನಮ್ಮ ಚಕ್ಕುಲಿ ಮುರ್ಕು ಎಂಚ ಕಾಯಿಂಡೊಂದು ನಿಕ್ಲೆ ಯಾನ್ ಪನ್ಪೆ ಮೂಲು ತುಲೆ ಇದೇ ಎಣ್ಣೆ ಪಾಡ್ನಾಗ ನಿಗುಲು ತುಯ್ಯಾರು ಮಸ್ತ್ ನುರೆ ತುಲೆ ಅಲ್ಪ ಗುಳ್ಳೆ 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 ಬರೋದುಂಡು ಒಂದು ಗುಳ್ಳೆ ಮಸ್ತ್ ಕಂಪ್ಲೀಟ್ಲಿ ಒಂತೆ ಕಮ್ಮಿ ಆಪುಂಡು ತುಲೆ ಸುಮಾರು ಕಮ್ಮಿ ಆಂಡು ನನ್ನೆಲ್ಲ ಒಂದು ಕಮ್ಮಿ ಆಪುಂಡು ಒಂದು ಕಂಪ್ಲೀಟ್ ಅದು ಕಮ್ಮಿ ಆವನಾಗ ನಮ್ಮ ಒಂದು ಕಾಯಿನಂದು ಅರ್ಥ ಮುಲ್ಪ ನಮ್ಮ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದ ಅಂಚಾದಿಪ್ಪನ ನೆತ್ತ ಕಲರ್ಲ ಶೋಕು ಬರ್ಪುಂಡು ಮುರ್ಕುದ ತುಲೆ ಬಾರಿ ಶೋಕು ಬ್ರೌನ್ ಆದ ಇತ್ತೆ ತುಲೆ ನೆತ್ತ ಗುಳ್ಳೆ ಗುಳ್ಳೆ ಪೂರ ಕಮ್ಮಿ ಆಂಡ್ ಇತ್ತೆ ನಮ್ಮ ಮುರ್ಕು ರೆಡಿ ಆಂಡ್ ತುಲೆ ಇತ್ತೆ ಶೋಕು ಬಾರಿ ಒಂಜಿ ರುಚಿ ಆಪುಂಡು ದಾಯಪಂಡ ನಮ್ಮ ತಾರೈ ಪಾಡ್ನೆ ಒಂಜಿ ಫ್ಲೇವರ್ ಮಸ್ತ್ ಟೇಸ್ಟ್ ಕೊರ್ಪುಂಡು ನಿಗುಲು ಖಂಡಿತ ಅವರ ಟ್ರೈ ಮಲ್ಪ್ಲೆ ಬೊಕ್ಕ ಎಂಚಾತನಂದು ಎಂಕ ಪನ್ಲೆ ಇಂಚನೆ ಕುಡಲ ತುಲೆ ನನವರ ನಿಕ್ಲೆ ಅಂಚನೆ ಬುಡ್ಪುನ ತೋಚ್ಪ ಒಂದುಲ್ಲೆ ಒಂತೆ ಜಾಗ್ರತೆ ಬುಡೋಡು ದಾಯಪಂಡ ನಮ್ಮ ಅಂಚ ಬುಡ್ನಾಗ ಐತ ಎಣ್ಣೆದ ಬೆಚ್ಚ ನಮಗ ಕೈಕ್ ಬರೋ ಆಪುಂಡು ಅಪ್ಪಗ ಒಂಚೂರು ಜಾಗ್ರತೆ ನಮ್ಮ ಬುಂಡಾಂಡ್ ಒಂದೇ ನಮ್ಮ ಮಧ್ಯಮ ಉರಿ ಮೀಡಿಯಂ ಫ್ಲೇಮ್ಡೆ ನಮ್ಮ ಕಾಯ್ಪೊಡ ಆಪುಂಡು ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜರ ಇತ್ನೆಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲಿಗೆ ಶೇರ್ ಮಲ್ಪ್ಲೆ ಬೊಕ್ಕ ನಿಗಲೆ ಈ ಎನ್ನ ವಿಡಿಯೋ ಎಂಚಾತಂಡು ಪಂದು ಕಮೆಂಟ್ ಮಲ್ಪ್ಲೆ ಇಷ್ಟ ಆಂಡ ಖಂಡಿತ ಒಂಜಿ ಲೈಕ್ ಕೊರ್ರೆ ಮರಪೊಡ್ಚಿ ಇದು ತುಲೆ ಒಂಜಿ 2 ನಿಮಿಷ ಮುರ್ಕುಂಡು ಎಣ್ಣೆಡು ಬುಡೋಡು ಅಂಚನೆ ಬುಡ್ದು ವರಾನೆ ಚೌಂಟು ಪಾಡು ತಿರ್ಗವರೆ ಪೋಡ್ಚಿ ಅವು ಮುರ್ಕು ಹಾಳಾಪುಂಡು ಐಕ್ ನಮ್ಮ ಒಂಜಿ 2 ನಿಮಿಷ ಬುಂಡ ಚೂರು ಕ್ರಿಸ್ಪಿ ಬರ್ಪುಂಡು ಬೊಕ್ಕ ನಮ್ಮ ಪಲ್ಟಿ ಪಾಡ್ನ ಆಂಡವೇನ ತುಲೆ ಇತ್ತೆ ಬಬಲ್ಸ್ ಪೂರ ಕಮ್ಮಿ ಆವೊಂದು ಬತ್ತಂಡು ಯಾನು ಕುಡೊಂಜಿ ಒಂತೆ ಹಿಟ್ಟನ್ನು ಮುರ್ಕು ಐಕ ಪಾಡ್ದು ಚಕ್ಕುಲಿದ ಮನೆಕ್ ಪಾಡ್ದು ರೆಡಿ ಮಲ್ತೀವನ್ವೆ ಒಂದು ಕಾಯಿನಾಗ ನಮಗೆ ರಪ್ಪ ಅವೇನು ಬೂಡೋಲಿ ಅಂಚ ಇದು ತುಲೆ ಗುಳ್ಳೆ ಗುಳ್ಳೆ ಪೂರ ಕಮ್ಮಿ ಆಂಡ್ ನಮ್ಮ ಒಂದೇನು ದೆತ್ತಂಡ ಆಂಡ್ ತುಲೆ ಏತ ಶೋಕಾದ ನಮ್ಮ ಬೊಲ್ನೇದ ಮುರ್ಕು ಪಂಡ ಬೆಣ್ಣೆ ಮುರ್ಕು ರೆಡಿ ಆಂಡ್ ಇಂಚನೆ ಯಾನು ಪೂರ ಹಿಟ್ಟನ್ಲ ಮುರ್ಕು ಮಲ್ತದ ದೆತೊನ್ವೆ ತುಲೆ ಇಂಚ ಒಂಜಿ ಉಂಡೆ ಮಲ್ತದ ನಮ್ಮ ಹೊರ ಬುಡ್ದಾಯಿ ಬೊಕ್ಕ ರೆಡಿ ಮಲ್ತಿನ ನಮಗೆ ಮಸ್ತ್ ಈಸಿ ಆಪುಂಡು ನನೊರಕ್ಕೆ ಇಂಚನೆ ನಮ್ಮ ರೆಡಿ ಮಲ್ತದಿಂದ ರಪ್ಪ ಅವು ಕಾಯಿನದ ಅವನೇನ ಬುಡೋಲಿ ಅಪ್ಪಣ್ಣ ದಾಯ ತಡ ಖಂಡಿತ ಅವರ ಟ್ರೈ ಮಲ್ಪಲೆ ನಿಕ್ಲೆ ಖಂಡಿತ ಇಷ್ಟ ಆಪುಂಡು ಒಂದು ತುಲೆ ನಿಕ್ಲೆ ಒಂಜಿ ಕಟ್ ಮಲ್ ತೋಜ ಒಂದುಲ್ಲೆ ತುಲೆ ಏತ್ ಸೋಕು ಕ್ರಿಸ್ಪಿ ಆದು ಬೊಯ್ದನು ಮಸ್ತ್ ಕಡಕ್ ಆತು ತಿನ್ನಾಗ ಕರ್ಕುರೊಂದು ಶಬ್ದಲ ಬರ್ಪುಂಡು ಕಟ್ ಮಲ್ಪನ ನಿಗಲೆ ತುಯ್ಯಾರು ಮಸ್ತ್ ಕ್ರಿಸ್ಪಿ ಆದು ಬೊಯ್ದುಂಡು ತಿಂಡ್ರೆಲ ಮಸ್ತ್ ರುಚಿ ಆಪುಂಡು ಖಂಡಿತ ಅವರ ಮಲ್ಪುಲೆ ಬೊಕ ಎಂಚಾತನಂದು ಎಂಕ್ ಪನ್ಯರೆ ಮರಪೊಡ್ಚಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ ಪೂರಗಲೆಲ್ಲ ಶೇರ್ ಮಲ್ಪಲೆ ಎನ್ನ ವೀಡಿಯೋಗು ನಿಕ್ಲೆ ಇಷ್ಟ ಆಂಡೊಂದು ಎನ್ನುವೆ ಅಪ್ಪಣ್ಣ ನಿಕ್ಲೆ ಪೂರಗಲೆಗ್ಲ ಈ ಎನ್ನ ವೀಡಿಯೋ ತುಯಿನೈಕ್ ಮಸ್ತ್ ಧನ್ಯವಾದ.